ಗೈಸ್, ನಮಸ್ಕಾರ ಮಾತಿರ್ಲ ದಿಶಾಸ್ ಬ್ಲಾಗ್ ಮಾತಿರ್ಲ ಹಾರ್ಟ್ಲಿ welcome guys. ಯಾನಿನಿ ಕೆಸರುಗದ್ದೆಗೆ ಪಿದಡ್ನಿ ನಮ್ಮನ ಗುರುಪುರಡ ಅಕ್ಕನಕ್ಲಲ್ಪ ಕೆಸರುಗದ್ದೆಗೇನಿ. ಸೊ ಅಂದ್ರೆ ಯಾನು ಪಿದಡ್ನೆ ತಡ ಅಂತೆ ಕಡೇಸುಂಡು. ಇತ್ತು ಆಲ್ಮೋಸ್ಟ್ ಒಂತೆ ಗೇಮ್ಸ್ ಪೂರ ದುಪ್ಪು ಎಂಕ್ ಪೂರ ಡೋರ್ ಪೂರ ಪಾಡಿ ಬೊಕ್ಕೊಂಡತೆ. ಹೆಲ್ಮೆಟ್ ದ ನೆನಪಾಯಿ ಹೆಲ್ಮೆಟ್ ಉಲ್ಲ ಉಂಡು. ಸೊ ಇತ್ತೆ ಯಾನು ಗುರುಪುರ ಪೋಪುನು ಅಕ್ಕನಕ್ಲ ಇಲ್ಲದಲ್ಪನೆ ಕೈತಲ್. ಅಯ್ಯೋ, ಈ ಬಾಕಿಲು ಉಂಡತೆ ಮಸ್ತ್ ಟೈಟ್ ಆತಂಡವೆ ದೆಪ್ಪೋಡಾಂಡ ಏನ ಬೋ ಜಿಯೋ ಪೋಂಡು. ಓಕೆ, ಏನು ಹೆಲ್ಮೆಟ್ ಪತ್ತಾರಪ್ಪ ರಡ್ಡ್ ಹೆಲ್ಮೆಟ್ಲ ಪತ್ತೊಂಡೆ. ಮಮ್ಮಿ ಇಜ್ಜೇರು, ಮಮ್ಮಿ ಬೇತೊಂಜಿ ಕೊಡಿಕ್ ಪೋತೇರು ಅರ್ಬ ಕಲ್ ತುಡ್ದೆ ಬರುವೆರಡೆ ಅಕ್ಕನಡೆ. ಸೊ ಅಂಚ ಬತ್ತೆರಂಡ ಹೆಲ್ಮೆಟ್ ಪೊನ್ನಾಗ ಒಂಜಿ ಡೋರ್ ದೆಪ್ಪೆರೆ ಒಯ್ತು ಪಾಡೋಡು. ಮಮ್ಮಿನಕ್ಲೆ ಪ್ರಾಪುಂಡು ಇಂಕ್ ಒಂತ ಬಲೆ ಇಜ್ಜತಿ. ಒಂಜಿ ನಿಮಿಷ. ಕೇನ್ ಅಕ್ಕ ಪಾಪ ಕಡೆ ದಿಂಚ ಕಾಲ್ ಮಾಡ್ತು ಕೇನೊಂದುಲ್ಲ ರವೆ ಓಲ ಬರ್ಪು ಜನ ಬರ್ಪು ಜನ ಅಂದು ಬರ್ಪೆ ಬರ್ಪೆ ಬಂದೆ ಕಡೆ ಪಿದಾಡ್ದೆ ಇತ್ತೆ ತುಕ ಪೋದು ಬರ್ಕ. ಲಾಸ್ಟ್ ಟೈಮ್ ಲಾಸ್ಟ್ ಟೈಮ್ ಅವರ ಪೋದಿ ಪೋಯಿ ಸರ್ತಿ ಅತ್ತ ದುಂಬು ದೋಡ್ಸೋರ ಅನ್ ಪೋದಿತ್ತೆ ಅಕ್ಲಲ್ಪ ಕೆಸರುಗದ್ದೆಗೆ ಕೆಸರುಗದ್ದೆ ಇತ್ತಂಡು. ಸೊ ಈ ಸರ್ತಿ ಪೋಂದುಲ್ಲ. ಲಾಸ್ಟ್ ಇಯರ್ ಪೋತು ಜಾನು, ಲಾಸ್ಟ್ ಇಯರ್ ಅಕ್ಕಲ ಪೋತು ಜನ ಗೊತ್ತು ಜಿಂಗ್. ಆಲ್ಮೋಸ್ಟ್ ಕೆಲವು ಗೇಮ್ಸ್ ಇತ್ತೆ ಯಾನ್ ಪೋನಾಗುಂಡತ್ತೆ ಅವಳು. ಆಲ್ಮೋಸ್ಟ್ ಕೆಲವು ಗೊಬ್ಬು ಪೂರ ದುಪ್ಪು ಇತ್ತೆ ಎಂಕ್ ದಾದ ಪೂರ ಅಲ್ಪ ಗೇಮ್ಸ್ ಪೆಂಡಿಂಗ್ ಉಪ್ಪುಂಡು ತುಲೆ ಅವೇನೆ ಯಾನ್ ನಿಕ್ಲೆಗ್ ತೋಷ್ಪವೆ. ಗುರುಪುರಾಡ್ನಮ್ಮ ಪೋಯ್ ಪಿದಾಡ್ಗ. ಅರೆ ಗೈಸ್, ನಿಕ್ಲೆಗ್ ಯಾನ್ ಪಿದಾಡ್ಗ ಬಂದುಂಡತೆ ಒಂಜಿ ಒಂಜಿ ವಸ್ತುನು ಉಡೊಂದಿಲ್ಲ. ಮೇಯ್ನ್ ಅದು ಗಾಡಿ ಪೋಯರ ಗಾಡಿದ ಕೀನೆ ಪತ್ತೊಂದು ಜಾನ್ ಒಂಜಿ ಮರವೇ ಏನ ಮದಪುನೆಕ್ಕಿತ್ತೆ ದಾದಾಡಲ ಮಲ್ಪೊಡಿಂಕ್. ಒಂಜಿ ನಿಮಿಷ, ಲೈಟ್ ಪೊತ್ತು ಜಾನೆ ರಪಕ್ಕ ಒಂಜಿ ಕೀ ಪತ್ತೊಂದು. ಪೊಯ್ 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 ಒಕ್ಕ ಮನಸ್ಲ ಅಲ್ಪನೆ ಉಂಡುಗೆ ಅಕ್ಕ ಪಂಡೇರು ಮನಸ್ಸುಂಡು. ಅಕ್ಕ ಬಂಡೇರು ಮನಸ್ಲ ಅಲ್ಪನೆ ಉಂಡುಂದು. ಸೊ ಐಕ್ ಬೋಡದೆ ಅನು ಅರ್ಧಲ ಬಲಿಪುನು ಮನಸ್ಸುಂಡತೆ ಶೋಕುಪ್ಪುಂಡು. ದೇಪಂಡ ಆಟಿಡ್ ನಮಕ್ ದಾದಪುರ ಕೆಲವು ವೆರೈಟಿ ಮಲ್ಪುತ್ತುರೆ ಅವು ಪೂರ ಉಪ್ಪುಂಡು. ಈ ಚಟ್ನಿ ಆವಡು ಉಪ್ಪಡ್ ಬಚ್ಚಲ ಅಂಚಿಂದ ಉಪ್ಪುಂಡು. ಸೊ ಇಲ್ಲಡ್ ಮೀನ್ ತಾಜಿ ಪಿಂಗ್ ಜಪ್ಪು ಜೈಕೆ ಅನು ರಪಕ್ಕೆತ್ತೆ ಬಲಿಪುನು. ಎಸ್, ಗುರ್ಪುರಗ್ ಪೋಯಿನಮ್ಮ ಅಂಚನೆ ವಾಮಂಜೂರುಡ್ಲ ಇನಿ ಕೆಸರ್ಡು ಒಂಜಿ ಕೆಸರ್ಡು ಒಂಜಿ ದಿನ ದುಪ್ಪೋಡು ಕರೆಕ್ಟ್ ಗೊತ್ತು ಜಿಂಕ್ ಪಿದಾಡ್ವಯಾನು ಅಲ್ಪ ಅಕ್ಕನ ತಿಕ್ವೆ. ಲಾಸ್ಟ್ ಮುಟ್ಟ ತೂಲೆ ವೀಡಿಯೋ. ನಿಕ್ಲೆಗ್ ಎನ್ನ ವೀಡಿಯೋಸ್ ಪೂರ ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಮನ್ಪ್ಲೆ ಗೈಸ್. ಅಂಚನೆ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಪ್ಲೀಸ್. ಓಕೆ ಗೈಸ್, ಯಾ ಮೂಲ ಬತ್ತು ರೀಚ್ ಆಯ ವನಸ್ಗೆ ರೆಡಿ ಆತ. ನಿಕ್ಲೆಗ್ ಏನು ತೋಷ್ಪವೆ ತೂಲೆ. ನಿಕ್ಲೆ ಅಡೆ ಪೋದು ತೋಷ್ಪವೆ. ಯಾ ಬರ್ತಿನ ಮಾತ್ರ ವನಸ್ಸಿಗೆ ರೆಡಿ ಆಂಡ್ ಟೈಮ್ ಯಾ ಬರ್ತಿನ ಟೈಮ್ ಮಾತ್ರ ವನಸ್ಸಿಗೆ ಕರೆಕ್ಟ್ ಟೈಮ್ ಪರ್ಫೆಕ್ಟ್ ಟೈಮ್ ಬೈದೇನ್. ಏನಕ್ಕ ಪಾಪ ವೇಟಿಂಗ್ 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 ಮಲ್ತೊಂದಿಲ್ಲ ಅಲ್ಲಿ ಅದು ಬರ್ಪೆ ಬನ್ನಿಕ್ ಉಂತೋ ಒಂದು ಎಂಕ ಕಾತು ಒಂದು ಲೇರು ಬಾಲೆ ಒಲ್ಲೇರು ಅಂದ ಅತ್ಯ ಆಂಡ ಅರ್ಧ ಬಸ್ ಗೇಮ್ಸ್ ಪೂರ ಆಂಡ ರಡ್ಡೆಟ್ ಉಂಡು ಇಟ್ಟು ರನ್ನಿಂಗ್ ರೇಸ್ ಬಲ್ತಲ್ಗೆನಾ ಓಪ ಬಕ್ಕೊಂಜಿ ಅವತ್ತು ಅಕ್ಕ ತುಂಬೊಂದು. ಹಾಂ ಬಲಿಪೆ ಎಂಕ್ಲ ಬುವಿಗ್ ರಡ್ಡೆಟ್ ಪ್ರೈಸ್ ಉಂಡಿಗೆ ರನ್ನಿಂಗ್ ರೇಸ್ ಗೆ ರನ್ನಿಂಗ್ ರೇಸ್ ಬಲ್ತಲ್ ಬನ್ನಾಗ ಎಂಕೆ ಶೋಕ ಒಂದು ಅಮ್ಮ ಆಂಡ್ ಈರ್ ಪೋತು ಜರೆ. ಅವು ಒಂಜಿ 10 ಸಲ. ಅಪ್ಪ ಗೊಬ್ಬರ ಪೋತಾರೆ ಇರ ಪೋಯರೆ ಪೂರ ತಿನ್ನಿನ. ನೇ ಮೂಲು ಏನಕ್ಕ ಎಂಕ್ ಕಾತು ಕಾತು ಪಾಪ ಬಚ್ಚಿದಲ್. ತೋರಾರ್ತೆ ಮಾರ. ಎಂಕ್ ಅದು ಕಾತನಾ ಕಾಂಡ ಬರ್ಪೆ ಬಂದಿತ್ತೆ ಗೈಸ್. ವೈಜಿ ಇತ್ತೆ ಬರ್ತೀನಿ. ಕಿನ್ನಿ ಗೊಬ್ಬ್ಯಾರೀರು ಶೀತ ಆತಂದಿರೆಗ್ ಎಂಚ check ice cream ತಿಂಡಾರೇರು ಏತು ತಿಂಡಾರು ದಾಯ ತಿನ್ನಿ ಶೀತ ಆತಿನ ತಿರೆಗ್. ಜೋಳ ತಿಂದೆ ಬಗದ ತಿಂದ. ಕಿನ್ನಿಗೆ ಶೀತ ಆತನ್ ಮಲ್ಲ ಉಲ್ಲುಂಡುಗೆ ಇತ್ತೆ ಸುರುಕು ಇತ್ತೆ ದೂರ ಪೋಪುನ ಮಡೆ ಪೋಯತೆ ಕಂಡದಾಡೆ ಸುರುಕು ವನಸುಕ್ಕೆ. ಪುಯ್ ಪುಯ್ ಗೈಸ್ ಮನಸ್ಸು ಇದೆ ಪುಷ್ಪರೆ ದಾದೆ ಪುಷ್ಪರೆ ಗಂಜಿ ಚಟ್ನಿ ಉಪಡಚಿಲ್ ಕೋರಿ ನೆ ಮೂಲೆಂಕ ಕಿನಿ ತುಲೆ ಕಿನಿ ಮೊಲೆನ್ ತುಲೆ ಮೊಲೆನ್ ಗೋಪಿಯಾನ ಯಾ ಗೋಪಿಯಾನ ಗೋಪಿಯಾನ ಆ ತಿಂತುಲೆಗೆ ಮೋಲ್ ಸ್ಪೆಷಲ್ ಅಲ್ಲೇ ಗೈಸ್ ಅಲ್ಪ ಕೆಸರುಗದ್ದೆ ತೋಚುಂಡೆ ಎಂಕಲ್ನ ವನಸ್ಪುರ ಅಂಡ್ ವನಸ್ಪಾಟ ಇತ್ತೆ ನಡೆಪಿದಡ್ಲಿ ಪೋಯರೆ ಅಕ್ಕ ಕೆರೆ ಪೋತೀರ ಅಂಚ ಅಕ್ಕ ಕಾಪುನು ಮನಸ್ಸು ಶೋಕಿತ್ತು. ಅರ್ಧ ಬಸ್ ಗೇಮ್ ಪೂರ ಆಂಡಿ ಯಾ ಬನ್ನಾಗ ಇತ್ತೆ ವಾಲಿಬಾಲ್ ಒಂದುಂಡು. ಸೊ ಐಕ್ಯಾನು ಅಕ್ಕಗ ಕಾಪುನು ಆರೊಂಜಿ ಪರಡ ಪರಡ ಮೆಲ್ಲ ಮೆಲ್ಲ ಉಂಟು ಸ್ಪೀಡ್ ಉಂಟು ಜೇರ ಇದೆ ಬರ್ಪುಂಡು ಬರ್ಪುಲ್ನ ಸ್ಲೋ ಊರು ಸ್ಲೋ ಬೇಗ ಬಲೆ ಅದಕ್ಕ ಊರ ಸ್ಲೋ ಅದೇ ಉಂಪುಲ್ನ ಸ್ಲೋ ಬರ್ಪುಲ್ನ ಸ್ಲೋ ಅಂದಪ್ಪ ಒಂಚ ಇಂಚಾಪುಜಿ ನನ್ನ ಒಂಜಿ ವಾಲಿಬಾಲ್ ಉಂಡು ಬೊಕ್ಕ ಕೆಲವು ಇಂಟ್ರೆಸ್ಟಿಂಗ್ ಗೇಮ್ಸ್ ಪೂರ ಮುಗಿಡಿಗೆ ಮಡಲ್ ಕುಲ್ಲದು ಒಯ್ಪುನ ಎತ್ತನಿಗೆ ಬೊಕ್ಕ ರನ್ನಿಂಗ್ ರೇಸ್ ಇತ್ತನಿಗೆ ತುಮೋನ್ ಬಲಿಪುನ ಎತ್ತನಿಗೆ ಅವು ಪೂರ ಮುಗಿಂಡು. ಗುರ್ಪುರ ವೈದ್ಯನಾಥ ದೇವಸ್ಥಾನ. ಇದು ನಮ್ಮ ಬಂಡೀಪುರ ಆಪಣತೆ ಗುರ್ಪುರದ ಅವು ದೇವಸ್ಥಾನ. ಅಶ್ವತ್ಥ ಕಟ್ಟೆ. ಮುರಣಿ. ಅಶ್ವತ್ಥ ಕಟ್ಟೆ. ಮುಲ್ಪ ಅಶ್ವತ್ಥ ಕಟ್ಟೆ ಇತ್ತಂడి ಅಶ್ವತ್ಥ ಕಟ್ಟೆ ಇತ್ತು ನಾವು ಮರ ಮುರಣಿ ಬೂಡ್ದೀನಿ. ಹ? ಮರ ಬುಡ್ದು ಅಂದ್ರೆ ಮರ ಬುಡ್ದು ಇಡಬಿಟ್ಟ ಬೈದಿನಿ ಮರ ಓಡು ಪೂರ ಬೂಡ್ದು ಮರ ಬೂಡ್ದಿನಿ ಮುರಾಣಿ ಗಾಳಿ ಬರ್ಸಕತ್ತ. ನಮ್ಮ ಗುರುಪುರದ ಬಂಡಿ ಅಪಣತೆ ವರ್ಷಲ ಅವೇ ದೈವಸ್ಥಾನ ಅಂದು ವೈದ್ಯನಾಥ ಅಲ್ಲ ಕಿನ್ನಿ ದಾದೆಕ್ ಬುಲಿಪುನು ಮೇ ಮೇ ಅಂದು ಆಲೋಲ್ಲ ಅಲ್ಬುವಿ ಚಂದ ಎಕಡಿತ್ತಾರ ಎಂಕ್ಲ ಭೂಮಿ ಮೂಲ್ಕುಲು ನೀನು ಎಕಡೆ ಅಲ್ಲ ಗೊಬ್ಬುದು ಬ್ರಾಂಡ ವಾಲಿಬಾಲ್ ಅವ. ದಾದಾಗೆ ಕೋಪನಾ? Four each. Four each. Seva brigade A, Seva brigade B, Matra Mandali Durga Vahini, team Sadashiva Gurupura, ಮಹಿಳಾ ಹಗ್ಗ ಜಗ್ಗಾಟದ ತಂಡ ಒಂದು ಶಿವಶಂಕರ್ ಒಂದು ಟೈರ್ ತಗತ್ತೆ ನನಗೆ ಕಂಡೋಡು. ಚೇರ್ ಜೋಕುಲೆ ಒಂಜಿಂಡು ಅಣ್ಣ ಜೋಕುಲು ಚೇರ್ ಗೊತ್ತೊಂದುಲ್ಲೆ. ಒಂದು ಐಕೆ ಬನ್ನಿ ಚಾರ್ ಬಲಿಪೇರು ಐಕೆ ಬುಡ್ತಿನ ಬರಿಕಿದೆ. 10 ಬಂಗಡ ಪಕ್ಕದ ಬಂಗಡ ಬಿಗಿ ಭಾಗ ಬಂದು ಹೋಯ್ಬತ್ತಿ ರೆಡಿಯಾ ರೆಡಿಯಾ ರೆಡಿ ಸೇವಾ ಬ್ರಿಗೇಡ್ ಅಲ್ಪ ಪ್ರೋಗ್ರಾಮ್ ಆವೊಂದುಂಡು ಕೆಸರ್ಗಿದ ಯಾ ಬತ್ತೆ ಅಕ್ಕ ನಡೆ ಏರಂಟು ಉಂಡುಂದಾ ಯಾನ್ ಬತ್ತೆ ಅಕ್ಕ ನಡೆ ದಯಪಂಡ ಅಲ್ಪ ವಾಲಿಬಾಲ್ ಪೂರ ಆವೊಂದುಂಡು ఒక tug of war ಪೂರ ಆವೊಂದುಂಡು ಎಂಕ್ಲ ಮೇಡಮ್ ಬತ್ತೇರು ಮೇಡಮ್ ಇಜ್ಜಂಡ್ ಇತ್ತೆ ಬತ್ತಿನ ಹತ್ರ ಮೇಡಮ್ ನನ್ನ ಬೊಕ್ಕ ಒಂಚೂರು ಬೊಕ್ಕ ಕೆಲವು ಗೇಮ್ಸ್ ಉಪ್ಪು ಆಂಡಿ ಯಾ ಬಂದಾಗನೆ ಮುಗಿದನು ಕೆಲವು ಯಾನ್ಲ ಮಧ್ಯಾಹ್ನ ಬತ್ತೀನಿ ಒನಸಿಗೆ ರೆಡಿ ಆನಾಗ ಅಮ್ಮ ಅಮ್ಮ ಇದು ವನಸಾಂಡ್ ಇಂಕಲ ಮುಲ್ಪ ಒಂಚೂರು ಅಕ್ಕನ ಕುಲ್ದು ಬೊಕ್ಕ ಪೋಯಿಂದು ಬೊಕ್ಕ ಮಲ್ಲಿಕಕ್ಕ ದೂರ ಹೋದದ ಯಾನ್ ಕಾಣಲ್ಲ ಅಕ್ಕನಾಗ ಪೋತೇರು ಗೈಸ್ ಓಡ ಹೋಗ್ತೀನಿ ದೂರ ಹೋಗ್ತೀನಿ ನಿಂಗೆ ಗೊತ್ತು ಬೈ ಪೋಪೋಡು ಸೀದಾ ಪೋಯಿ 12 Ayodhya, 13 Sadashiva. ಜೆಪೆನಾ ಜೆಪೆನಾ next next team ready ಮಾಡ್ಬಿಡ್ಲೆ ಇಮೇಕ್ toss ಆತನು. ಕಂಡ ಕಂಡ ಅಗ್ರದಾಸ್ ವರ್ಸಸ್ ಶಿವಾಜಿ ಟಾಸ್ ಆದ ಅಗ್ರದಾಸ್ ಟಾಸ್ ವಿನ್ ಆತರು. ಕಂಡ ರೆಡಿ ಇಲ್ಲೇರು ರೆಡಿ ಇಲ್ಲೇರು ನಾಯಿನ ಕೂಡಲೇ ಬರ್ಬೇಕು. ಬಲ್ಲೆ ಟೈಟ್ ಮಾಡ್ತಾನೆ. ತೀರ್ಪುಗಾರನಕಲೇನು ಬರ್ದು ಒರಿಜಿನಗಳು ಒಂದು ದೂರ ಉಂಟದು ಸಾಕಾರ ಮಾಡ್ಕೊಂಡು ಬಂದಕ್ಕೆ. ರೆಡಿ ಮಾತೆಲ್ಲ ಮಿತ್ತು ಬಲೆ ಬಂದಾಗ ಕಂದಿರತ್ತಿನ ಚೇರ್ನ ತಕೊಂಡು ಮಿತ್ತು ಬರಲು ಬಂದು ವಿನಮ್ರವಾದ ವಿನಂತಿ ಬಂದಿಲ್ಲ. 10 ವರ್ಷದ ಪುಂಜೋಕಲ್ನ ಕೆಸರುಗಡ್ಡೆ ಓಟಡು ಲಕ್ಷಿತ ಫಸ್ಟ್ ತನೇಪ ಬಿಜಾರ್ಲು ಬಹುಮಾನ ಕೊಡು ಬಂದು ಕೇಳಿಲ್ಲ. ಲಕ್ಷಿತ ಪ್ರಥಮ, ಭೂಮಿ ದ್ವಿತೀಯ. ಭೂಮಿ ದ್ವಿತೀಯ ಕೆಸರುಗದ್ದೆ ಓಟ. 19 ವರ್ಷದ 14 ವರ್ಷದ ಜೋಕಲೆಟ್ಟು ಯಜಿತ್ ಕೆಸರುಗದ್ದೆ ಓಟಡು ಪ್ರಥಮ ಬಹುಮಾನ, ಮನ್ವಿತ್ ದ್ವಿತೀಯ. ಯಜಿತ್ ಯಜಿತ್ first first prize, Manvith ದ್ವಿತೀಯ. ಮನ್ವಿತ್ ಹಿಮ್ಮುಖ ಓಟ, ಗಂಡು ಮಕ್ಕಳ ಹಿಮ್ಮುಖ ಓಟದಲ್ಲಿ ದೈವಿಕ್ ದೈವಿಕ್ ಫಸ್ಟ್ ಪ್ರೈಸ್ ದೈವಿಕ್. ಯಜಿತ್ ದ್ವಿತೀಯ ಯಜಿತ್ ದ್ವಿತೀಯ ಯಜಿತ್ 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 ಸೇಗೆಯವರು ರಾಜೇಶ್ವರನಿಗೆ ಪ್ರೈಸ್ ಕೊಡಲಿ. ಸೇಗೆಯ ಸ್ಪರ್ಧೆಯರು ನಿಶಾಂತ್ ಬೊಕ್ಕ ಭುವನ್ ಫಸ್ಟ್ ಪ್ರೈಸ್ ಎರಡು ಜನಕ್ಕೆ. ಜೋಗೇಳಿಗೆ ಟೀಮು ನಿಶಾಂತ್, ಭುವನ್, ಪ್ರದೀಪ್, ಅಭಿಷೇಕ್. ಅದು ದ್ವಿತೀಯ ದ್ವಿತೀಯ ಹೌದು ದ್ವಿತೀಯ ಫಸ್ಟ್ ಫಸ್ಟ್. ಕೆಸರುಗದ್ದೆ ಓಟ ಹೆಣ್ಣು ಮಕ್ಕಳಿಗೆ ರಿಧಿ ಪ್ರಥಮ ರಿಧಿ ಪ್ರಥಮ, ರಿತಿಕಾ ದ್ವಿತೀಯ. ರಿಧಿ ಪ್ರಥಮ, ರಿತಿಕಾ ದ್ವಿತೀಯ. ಹಿಮ್ಮುಖ ಓಟ ದ್ವಿತೀಯ. ಉಪ್ಪುಮುಡಿ ಓಟ ತೇಜಸ್ವಿನಿ ಖುಷಿ ಪ್ರಥಮ ತೇಜಸ್ವಿನಿ ಖುಷಿ ಪ್ರಥಮ, ದಿಶಾ ಭುವಿ ದ್ವಿತೀಯ ದಿಶಾ ಭುವಿ ದ್ವಿತೀಯ ದಿಶಾ ಭುವಿ ದ್ವಿತೀಯ. ಭುವಿ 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 రెండు ಸೈಡ್ ಉಂಟು ಅಂಚು ಇಂಚು. ದಂಬೆಕಲ್ ಗರ್ಲ್ಸ್ ರೆಡಿ ಆಲೆ. ಈ ವರ್ಷದ 2024ನೇ ವರ್ಷದ ಸೇವಾ ಬ್ರಿಗೇಡ್ ಕೆಸರೊಂದಿ ದಿನದ ಕಾರ್ಯಕ್ರಮದ ಥ್ರೋಬಾಲ್ ಚಾಂಪಿಯನ್ ಆಗ್ತಾರೆ. ಆಟಿದ ಕೆಸರ್ಗದ್ದೆ ಆ್ಯಂಡ್ ಗೈಸ್ ಇತ್ತೆ ಪೋಂದುಲ್ಲ ಎಂಕುಲು. ಬೇ ಎಂಕಲ್ ನಾವು ಭೂವಿಗೆ ರಡ್ಡು ಪ್ರೈಸ್ ಸಿಕ್ಕಡ ಅತಯ್ಯ ಪೋಂಡು ರಡ್ಡು. ಒಂಜಿ ಮಾತ್ರ ಮೊಲೆಗತ್ತು, ಒಂಜಿ ಮೊಲೆ ಜರ್ತ ಪೋತೀರ ಪೊಣ್ಣಾಗಿ ಆತಯ್ಯ. ಬಾ ನೋಡು ಭೂವಿ, ನಾನೊಂದು ಆಯ್ತಾ ಎಂಚಿನ ಗೇಮ್ಸ್? ಒಂಜಿ ರನ್ನಿಂಗ್ ರೇಸ್ ಇದಾ, ಮೊಗಂಜಿ ಹಾಂ ಒಯ್ಟ ಉಪ್ಪು ಕುಡಿ ಅತ್ತು ಉಪ್ಪು ಮುಡಿ ತೋಷ್ಪ ಏನ ಪ್ರೈಸ್ ಅವೆ ನಿಕ್ಕೆ. ಆ್ಯಂಡ್ ಗೈಸ್, ಇನ್ನಿತ್ತ ವ್ಲಾಗ್ ನಿಕ್ಲಿಗೆ ಇಷ್ಟ ಆದಿತ್ತಂಡ ನೆನಪುಂಡತೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಅಂಚೆನಿ ವೀಡಿಯೋಸ್ ಪೂರ ತೂಲೆ, ಎನ್ನ ದುಂಬದ ವೀಡಿಯೋಸ್ ತೂಲೆ, ಇತ್ತದ ವೀಡಿಯೋಸ್ ತೂಲೆ, ಸಪೋರ್ಟ್ ಬಂತು ಒಂದು ಪುಲೆ. ಇಂಗ್ಲ ಬುವಿನ ಪ್ರೈಸ್ ತುಲೆ ಪ್ರೈಸ್ ಐಕೆ. ಇನಿ ಸದ್ಯಕ್ಕೆ ಬಲ ಬಲ ಬನ್ನಾಗಲ ಬೈಜಲ್ ಖುಷಿ ಅಂಡ. ಅಣ್ಣ, ಮಧ್ಯಾಹ್ನ ಮುಖ ನೀರಿಗೆ ಜೈಜಲ್ ಪೊಣ್ಣು ಬಚ್ಚಿದಂಡಿಗೆ ಇಡತೂಲೆಪ್ಪ ಮಿತ್ತು ಪುಷ್ಪಲ. ಇಂದೆ ಒಂಜಿ ಎಂಕ್ ನೆಟ್ಟು ಅಕ್ಕಾಗ್ಲ ಮಿಗ್ದಿಗ್ಲ ರಡ್ ಜನ ಅಕ್ಲ ಪೆಟ್ಟಾಗಿನೆ ಕಾಪು ಅದೇ. ಬೋವಿ, ವಿಡಿಯೋಸ್ ಪೂರ ಇಷ್ಟ ಅಣ್ಣ ನಿಕ್ಲಿಗ್? ವಿಡಿಯೋಸ್ ಪೂರ ಇಷ್ಟ ಅಂಡ? ಲೈಕ್ ಮನ್ಪ್ಲೆ. ಶೇರ್ ಮನ್ಪುಲೆ. ಸಬ್ಸ್ಕ್ರೈಬ್ ಮನ್ಪುಲೆ. ಸೊ ವ್ಲಾಗ್ ಎಂಡ್ ಮನ್ಪುಗ ನೆಡೇನೆ. ಬಾಯ್ ಪಲ್ಲೆ ಮಾತಿರಗ್ಲ. ಬಾಯ್. ಮಾತಿರಗ್ಲ. ಬಾಯ್, ಸಿಯಾ, ಟೇಕ್ ಕೇರ್.